ತುಲಗಾಸಿಂಡ ತಾರೆ ಪೇಜ ಅಂಗುಲಲ್ಲಿ ಕೈಡಿ ಮಣ್ಣಾಂಡ್ ಗುಜರುಂಡೆ ಗುಜರಿ ಗುಜರುಂಡೆ ಗುಜರಿ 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 ಗುಜರುಂಡೆ ಗುಜರಿ ಗ್ಯಾರಂಟಿ. ಹ್ಯಾಪಿ ಮದ್ಮೆ ಪೋರುಂಡಾ? ಹ್ಯಾಪಿ ಮದ್ಮೆಗೆ ಪೋರುಂಡಾ? ಮದ್ಮೆ ಪೋರುಂಡಾ? ಹ್ಯಾಪಿ ಪೋರುಂಡಾ? Guys we are hunting Kukku. Kukku ಮಿತ್ತುನ್ನು ಮೂಲ ಈ ಮೇರೆದು ಮಾತ್ರ ಮಿತ್ತೊಡ್ದು ಹೋಗೊಂದಿಲ್ಲ ಅಲ್ಲಿ ಬಲ ಕೇಸಿ ಮೆಲ್ಲ ಪಿರೋ ಪಿರೋ ಬಲ ತುಲೆ ಪೊರೆಲು ತುಲೆ ಮೋಲು ಸತ್ಯ ಆಸೆ ಒಂದುಂಡು ಗುಜರು ಬಡ್ಡಿಗತ್ತಿ ಬಡ್ಡಿಗತ್ತಿ ಕತ್ತಿ ಸೂಪರ್ ದುಲ ಬರ್ತೇನೆ ತಿಂದ ಬಡ ಬೊರ್ಚಿಗೆ ಅಷ್ಟೇ ಬಡ. ಐಸ್ ಕ್ರೀಮ್ ತಿನ್ನುವ ಪುಚ್ಚೆ ಎಲ್ಲಿಯಾದರೂ ನೋಡಿದ್ದೀರಾ? ಐಸ್ ಕ್ರೀಮ್ ತಿನ್ನುವ ನಾಯಿಯನ್ನು ನೋಡಿ. ಹ್ಯಾಪಿ ಹ್ಯಾಪಿ ಮದ್ಮೆ ಪೋರುಂಡಾ? ಹ್ಯಾಪಿ ಮದ್ಮೆಗೆ ಪೋರುಂಡಾ? ಮದ್ಮೆ ಪೋರುಂಡಾ? ಹ್ಯಾಪಿ ಪೋರುಂಡಾ? ಸಬಿತಾನ ಗೈಸ್ ಪೂಜೆ ಒಂಜಿ ರಡ್ಡು ಮೂಜಿ ನಾಲ್ ಐನು ಆಜಿ ಏಳು ಪುಚ್ಚೆ ನಾಲ್ ಉಂಡತ ಎನ್ಮ ದೇವ್ಲು ಮುಳುಲ್ಲಲ್ ಎನ್ಮ ಐವನ್ ಹಾಯ್ ಹಾಯ್ ಎನ್ಮ ಫುಲ್ ಆನಿಮಲ್ ಪಾರ್ಕ್ ಆತನ. ಆ ಮುಲ್ಪಲ ಮುಲ್ಪ ಎಲ್ಲ ಒಂದು ಅಪೇಕ್ಷೆ ಮುಲ್ಪನೆಗೆ ಕಡೆ ಬೂರ್ನಿ ಕೈಡಿ ಗರ್ತೊಂದಲ್ಲಿ ಪೋಯಿನಮ್ಮ. ವಿಡಿಯೋ ಆನ್ ಬಂದಾಯ್ತಾ? ಹೋಬ ಇಂಕುಲು ಹೋಕೆಜ್ಜಿ ನಿಮ್ಮೊಂಜಿ ಲೇಟ್ ಶೋಕುಂಡು ಪಾರ್ಕ್ ಪಾರ್ಕ್ ಅತ್ತು ಗಾರ್ಡನ್. ಇನಿ ಅಪೇಕ್ಷೆ ಇಲ್ಲಡೆ ಬೈದಿನಿ ಕ್ಯೂ ಎನ್ ಎ ವಿಡಿಯೋ ಮನ್ಪುಗಪ್ಪ ಅಂದೆ ತೋಡಿ ಏ ಪಾಪುನೊಂದು ತೆಂಕ್ಲಿ ತೋಟಕ್ಕೆ ಬೈದಾಕ್ತದ ತೋಟಕ್ಕೆ ಪೋಂದಿಲ್ಲ ಎಲ್ಲಿ ಹೇ ಮೂರು ಮರಣ ಶೂಟ್ ಮಂದೊಲಿತ್ತನು ಬಾರದಿರೊಟ್ಟಿಗೆ ಸೀರೆಡ್ ಹೌದು ಬೂರ್ನಿ ಜನ ಉಂಡು ತೂಲ ಗ್ಯಾಪು ತೂಲ ಹೊರ ತೂಲ ಹೊರ ತೂಲಯ ನಾಯಿ. Where is Kukku? Kukku ಮೂಲು ತಾರೆ ಮೂಲು ಬೂಡ್ದುಂಡ ದಾದೆ ನಸೆ ನಸೆ ಮಣ್ಣು ಈತು ನಸೆ ನಸೆ ದಾನೆ ಸಾಮಾನು ಇರಬಾರ್ದೇರ ಅಂದತ್ತು. ತೆಂಗಿನಕಾಯಿ ಬಿದ್ದಿದೆ ತಾರೆ ಪಿಜ್ಜುನಲ್ಲಿ ಬೈದಲ್. ಗಾಯ್ಸ್ ಬೇಲೆಗೆ ಜನ ಬಿಡುತ್ತಿನ ಪಲ್ಲಿ ನಿಕ್ನ ತೋಟಡ್ ತಾರೆ ಪೇಚಾರೆ ಮೂಲ ಬರ್ಪಲ್ ದಿನಕ್ಕೆ 500 ರೂಪಾಯಿ ಕೊಡಲಿ ಯಾರು ಅಲ್ಲೊಟ್ಟಿಗೆ ಯಾರನ್ನ ಬರ್ಪ ಬಿಡ್ತಾನೆ ವೀಡಿಯೋ ಅನ್ಪೇರೆ ಹೆಂಗೆ ಕೊಂಜಿ 500 ರೂಪಾಯಿ ಕೊಡಲಿ ಯಾರು they ತಾರೈ. ಹ್ಞೂ ಒಬ್ಬ ಅಮ್ಮ ಬರ್ಪುಜಿಯಾ ಮೊಲ್ತಲೆ ಒಂದು ತಂದೀನಿ ಒಂಜಿ ಕಟ್ಟ ಹಾಪುಣದು ಈತು ಮಲ ಮಲ್ಲ ಉಂಡವು ಎನ್ನು ಮಂಡಿಡ್ದು ಮಲ್ಲ ಉಂಟು. ದೇವರೇ. ತುಲಗಾಯಿಸಂಡ ತಾರೆ ಪೇಜ ಅಂಗುಲಲ್ಲಿ ಕೈಡಿ ಮಣ್ಣಾಂಡ್ ಆಲ್ ಬೂರ್ದು ಕೈ ಕಟ್ತೊಂದಲ್ ಎಂಗ್ಲೆ ಗೊತ್ತು ನಿಕ್ಲೆ ಎಂಕಲ್ ತೋಜೊಂದುಲ್ಲ ಇಜ್ಜಪ್ಪ ಅಂದಂದು ಆಂಡ್ ಮೊಲ್ ಕುಡ ಬೂರ್ದು ಅಲ್ಲಿತ್ತೆ ತಾರೆ ಇದ್ದರೆ ಪುನಃ ಅದೇ ಸ್ಟ್ರೆಂತ್ ಇಜ್ಜಿ ಮಲೆಗೆ ಬದೇ ಜೈತೇನಾ ಅಲ್ಲ ಅವಲೊಂಜಿ ಅತ್ತೆ ಅವು ಅವುಂದು ಅಲ್ಲ ಅಲ್ಲಿ ಪೋಯಿ ನೀ ಭಾಷೆ ಕೆಟ್ಟನಲ್ಲಿ ಯಾಮ್ ಬುಡ್ದು ಇತ್ತೆ ಇಂಚೆನೆ ಬೋಲ ಸ್ಟೇಟಸ್ ದೆತ್ತಾನೆ ಆಲ್ಮೋಸ್ಟ್ ಬಾ ತಾರೆ ಪೇಜ್ ದಾಂಡ್ ನಾನು ಕ್ಯೂ ಎನ್ ವೀಡಿಯೋ ಮನ್ಪೋಡು ಇವು ದೇವ್ರೆ ಸಾಕಸಿ ಬರ್ತು ಬಾರದೆ ಮೀನು ಗುರ್ತುಂಡಾವ ಬೇತಿರಿ ಹ್ಯಾಪಿ ಎಲ್ಲ ಅಕ್ಕನ ಚುಪ್ ಚುಪ್ ಬಾ ಬಚ್ಚಿನ ಗೈಸ್ ಕಿಟೀಸ್ ಕಿಟಿ ಕಿಟೀಸ್ ಕಿಟೀಸ್ ಗೋಲ್ ಗೈಸ್ ಕುಕ್ಕೊಂಡ್ಯಾ ಮೊಬೈಲ್ ಬೋದು ಆಣ ಬೇಲೆ ಉಂಡಿತ್ತೆ ಮೊಬೈಲ್ ಬ್ರಿಂಗ್ ಮೊಬೈಲ್ ಒಬ್ಬ ದೇವರೇ ಹೌಲಾ ಅವನಾದೊಟ್ಟಿಗೆ ಗೊಬ್ಬತ್ತು ಮಾರ್ರೆ ಹೌದಾ ಇಲ್ಲಿ ಪುಲಿತ ಮರ ತೂಲೆ ಗೈಸ್ ಪುಲಿ ಉಂಡ ಮೊಬೈಲ್ ಉಂಡಿನ ಕಿಸಟುಂಡ. Yes, it's time to shoot. ಕಿವನ್ನೇ finally ನಿಕ್ಲಿಕ್ಕೆ ಏನು ಅಂತಾರೆ ಅಂದ ನಿಕ್ಲಿಕ್ಕೆ ಏನು ಅಂತಾರೆ ಕಿವನ್ನೇ ಏಪ ಮನ್ಪೋ ಕಿವನ್ನೇ ಏಪ ಮನ್ಪೋರ್ಪ ಅಂತಂದು. ಸೊ ಫೈನಲಿ ನಿಕ್ಲ ಕ್ವಶನ್ಗಿನಿ ಆನ್ಸರ್ ತಿಕ್ಕೊಂಡು ಯಾಂಗ್ ಕೋಡೆ ಬೇಲ್ದಲ್ಪ ಒಂಜಿ ಶೀಟ್ ಬರ್ದು ನಿಕ್ಲಿಕ್ಕೆ ಏನು ಕ್ವಶನ್ 36 ಕ್ವಶನ್ಸ್ ಇತ್ತಂಡು. ಆಲ್ಮೋಸ್ಟ್ ಮಸ್ತ್ ಜನಕ್ಕೆ ಏನಿದೆ ಒಂಜೇ ಕ್ವಶನ್ಸ್ ಕೆಲವು ಮತ್ತೆ ಸಿಮಿಲರ್ ಇತ್ತಂಡು. ತೂಕ ಅವು ಬೇರೆ ಸ್ವಲ್ಪ ಬುರ್ದು ಬೈದೆ ಬಚ್ಚುಂಡು ಈತೆಲ್ಲ ಮೊಬೈಲ್ ತೂಕ ಏತೆ ಕಾಪುಂಡು ಆತ ಆನ್ಸರ್ ಪನ್ಪೆ ಈ ವಿಡಿಯೋ ಇಜ್ಜ ತೂಕ ಏತ ಅಪುನ ಆನ್ಸರ್ ಪನ್ಪೇನಿ ಕೆಲವು ಕ್ವಶನ್ಸ್ ಮಿಸ್ ಆದಿಪ್ಪು ತೂಕ ಅಲ್ಲಿ ಓದುವಲು ಯಾನ್ ಆನ್ಸರ್ ಪನ್ಪೆ. ಗೈಸ್ we are hunting Kukku Kukku ಮಿತ್ತುಂಡು ಮೋಲು ಈ ಮೇರೆದು ಮಾತ್ರ ಮಿತ್ತೊಡ್ದು ಪೋವೊಂದುಲ್ಲ ಅಲ್ಲಿ ಯಾನ್ಲ ಬರ್ಪುಂತ ಆಗುಂಡವು ಒಂದು ಕೋಟೆದಲ್ಲ ಕಲುವೆ ಬೊಗ್ಗಿಲ್ಲ ಕಣ್ ಏ ಆಂ ಬರ್ಪೆ ಈ ಅಂಚ ಪೊಂಡು ಯಾನ್ ಅಂಚ ಮಿತ್ತಾರು ಪುಣ್ಯ ಅಲ್ಲ ಇಂದ ಪಾತ್ ಮೊಬೈಲ್ ಬತ್ತು ಪನ್ಪುಲ ಅವ್ವೆ ಅಂಕಲ್ ದಾದನ ಗೊತ್ತುಜ್ಜಿ ಜೀವನ ಬಲ ಕೇಸಿ ಮೆಲ್ಲ ಪಿರೋ ಪಿರೋ ಬಲ ತುಲೆ ಪೊರೆಲು ಉಂತುಲೆ ಮೋಲು ಬಾರಿ ಟ್ರೋಲ್ ಆಗುದಿನ ಅಬ್ಬಾ ಗೇರು ಸಿಂಪಲ್ ಸಾವು ಅವು ಸಂತದಲ್ಲ ಮೀಶೋ ದಿನ ಪೇ ಲೆಟರ್ ಕೈ ಕೊರ್ ಮೆಲ್ಲವಲ್ಲ ಮೆಲ್ಲ ಮಿತ್ತು ಕಾರ್ದಿಲ್ಲ ನೀತೆ ಕಾರ್ ಮಿತ್ತೆ ಉಂಡೆನ್ನ ಹಾ ಮಿತ್ತು ಮೆಲ್ಲ ಅಡಿದ ಅಡಪಾತುಂಡು ಮಿತ್ತು ಬತ್ತೆ ಇದು ಈ ಮೇಟ್ ಕುರೆ ಅನ್ನ ಜಪ್ಪುನ ಎಂಜನ್ ದೇವರನ ಅದು ಗೊತ್ತಿದ್ದೆ ಎಂಕ್ಲೆಗ್ ಎಸಪೇಕ್ಷ ಕುಕ್ಕು ಒಂದು ಗೊಚ್ಚ ಅಂದತ ಮಿತ್ತು ಬಲ ಮಿತ್ತು ಬಲ ಇಜ್ಜಿ ಮಾರಿ ಈ ಬಲ ನಿನ್ನರ್ದು ಗಟ್ಟಿ ಉಂಡವು ಬಲ ಇಡ್ಡಿ ಬಲ್ಲ ಇಡ್ಡಿ ಬಲ್ಲ ಇಡ್ಡಿ ಬಲ ಬಂದ ಸ್ವಾಮಿ ದೇವರೇ. ಮೆಲ್ಲ ಮೆಲ್ಲ ಎದುರಲ್ಲ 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 ಎದುರು ಬಲೆ ಬಲೆ ಬಲ ಬಲ ತುಲೆ ಗೈಸು ಹೋಯ್ತ ಮಿತ್ತುಲ್ಲ ಎಂಕುಲು ಇನ್ನು ಅಮ್ಮ ನೀನು ತೂತಿದ್ದೀರ ಅಂದದ ಎಂಕುಲೆ ತೂತಿಜ ಇಲ್ಲ ಎಣ್ಣೆ ಹಿಡ್ದ ಅದು ಗೈಸ್ ಗೈಸ್ ಕುಕ್ಕು ವಾವ್ ಯಾ ಮೋಸ್ಟ್ ಅಮ್ಮನೆ ಪರನ್ ಕಾಯಿ ಮಾತ ದಾಯ್ದಿರ್ತಾರೆ ಎಂದು ಪರಂದಿರ ಮಿತ್ತು ತೂಲಯ ಇಂಗು ಸತ್ಯ ಆಸೆ ಒಂದುಂಡು ಗೈಸ್ ತೂಲೆ ಮೊಲೆನೆ ಗಾಯ್ಸ್ ಕುಕ್ಕು ತೂಲೆ ಗಾಯ್ಸ್ ಏತು ಕುಕ್ಕೊಂಡು ಹಿಂದೆ ಮುಲ್ಪಲ ಉಂಡು ಯಾನ್ ಸತ್ಯ ಅಂದೆ ಯಾನ್ ಬೇಲೆ ಕೊನಪ ಅವೆಲ್ಲ ಅಣ್ಣನಕ್ಲಿ ಮಾತ ಕೋರುಡಲ್ಲೆ ನೆಕ್ಕರೆ ಕುಕ್ಕು ಇಂದ ಇತ್ತೇನಾಯ್ತು ಸ್ಮೆಲ್ ಮನಗನೆ ಪರ್ದನ ಸ್ಮೆಲ್ ಪರ್ದನ ಏತು ಶೋಕಿಪ್ಪು ಪರ್ದನ ಕೂಡ ಲೆಪ್ಪ ಕೂಡ ಬರ್ಪಾನು ಈತ ಸ್ಟಂಟ್ ಹಂಟ್ ಸ್ಟಂಟ್ ಮಂತಿನಕ್ಕಿಲ್ಲ ಅಬತರ ಕಟ್ಟಿನಕ್ಲ ಒಂಜಿ ಈತ ಕುಕ್ಕು ದಿಕ್ಕನದ ಆತೆ ಅವು ಕೈಟಿಡಿ ಸೂನ ಆತಂಡು ಪಚ್ಚ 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 ಪುಲಿ ತುಲೆ ಗೈಸ್ ಪುಲಿ ದಿಕ್ಕಿಜಯ ತೂಲ ಅಣ್ಣ ಓಲ್ ಅಲ್ಬೋಲ್ ತೂಲ ತೂಲ ನಿಕ್ಲ ನಿಕ್ಲ ಸ್ಲ್ಯಾಪ್ the ತಗಡದ ಮಿತ್ತಿಲ್ಲ ಅಣ್ಣ ಚಟ್ಟ ಅಣ್ಣ ನಿಜ್ಜಿ ಮೋಲೆ ಯಾವ ಹೆಂಗ ಬಂದು ಕೊರ್ರಿ ಮೋಲೆ ಅಣ್ಣ ಗಾಯ್ಸ್ ಎಂಕುಲು ಕುಕ್ಕುದುಲೆ ಅಂತಂದಲ್ಲ ಮುಳ್ಳ ನಿಕ್ಕಿ ಕಂತಿನ ಮುಳ್ಳು ಅವೇ ಅವು ತಿಂದುತ್ತಲ್ಲ ಕತ್ತಿ ಒಯ್ಪುನಾಗ ಕತ್ತಿ ಒಯ್ಪುನಾಗ ಊರ್ನಿ ಅಡ್ಡ ದಾದಿ ದಾದ ತಾಗುಂಡು ದೇವರೇ ಅರ್ಧರೆ ಕೈದಲ್ಲಿ ಅದ ತಗೋರ ನಮ್ಮಲ್ಲಿ ರೀಲ್ಸ್ ಅಂತಿರುವ ಗಾಯ್ಸ್ ಎಂಕಲ್ ರೀಲ್ಸ್ ಅಂತೊಂದಿಲ್ಲ ತುಕೆನ್ ಸಾಪನ್ ಬಂದುಕ ಹಬ್ಬ ತತ್ತುಲೆ ವಾ ನಮ್ನೆ ಮತ್ತೆ ಬೋದು ವಾ ನಮ್ನೆ ಕುಕ್ಕುದೆ ಪುಲಂಜಿನ ಪರಿಸ್ಥಿತಿ ಗೊತ್ತು ಓಡೋಡಿ ಗುಹೆಗೆ ಮತ್ತೆ ಪೊಗ್ಗಾದಲ್ಲಿ ಇಂಕ್ಲಿ ತಗೋಲ ರೀಲ್ಸ್ ಮನ್ಪರ ಅಲ್ಲೇ ಇದು ಕ್ಯಾಮ್ರಾ ಪತ್ತಂಬಲ ನಿಜ ಶೋಕ್ ಸಿನಿಮಾಟಿಗೆ ಇದು ಗುದುರು ಬೈಲ ಕಾಯಿ ಬಡ್ಡಿಗತ್ತಿ ಬಡ್ಡಿಗತ್ತಿ ತಾಗಿ ಜಾತ್ ಇಂಚ ತಾಗುದಿನ ಬಡ್ಡಿಗತ್ತಿ ಕತ್ತಿ ಆತ ಬಲ್ಲೆ ಮುಳ್ಳು ತುಲಗೆ ಅವು ಒಂದು ತಿಕ್ಕೊಂಡು ಅಂಚ ಬಲ್ಲೆಗೆ ಮತ್ತೆ ಪೋನ ಪಾಡ್ ನಾವೇನು ಪಾಡ್ದು ಬೇಲೆಗೆ ಪೋಡು ಬ್ಲೌಸ್ ಮತ್ತೆ ಅಂದು ಬ್ಲೌಸ್ ಬ್ಲೌಸ್ ಹತ್ತು ಗ್ಲೌಸ್ ಬ್ಲೌಸ್ಗೆ ಕವರ್ ರಾತ್ ಎಂಚಿನ ಗಡಿ ಅಲರ್ಜಿ ಆಪುನತ ಹರಿದಿನಿ ನಮ್ಮ ಅಬ್ಬಾ ಅರೆ ಸೊಕ್ತು ಓಪ ಇರ್ತಲ್ಲ ಮುಳ್ಳು ಮುಳ್ಳು ಉಂಡು ಮೆತ್ತರು ಹೊಸ ಮೆತ್ತರು ಗದ್ದೆಗೆ ಐಗೆ ತಾಗ ಒಂದು ಕುಳ್ಳು ನೀರು ದಿನೋಲ ಅಂದು ಪೋಸ ನೆತ್ತರ ಎಡ್ಡೆ ಅಂದು ಪೋಸ ನೆತ್ತರ ಕೊಡ್ದು ಬಲ್ಲ ಪೋಸ ನೆತ್ತರ ಬರ್ಪುಂಡು ಆತು ಬಲ್ಲ ಮೆತ್ತರು ಉಪ್ಪು ಪಾಡ್ದಿಂತುಲೆ ಅಲ್ಲಿ ಉಪ್ಪು ಅಂದ್ರೆ ಮುಂಚೆ ದೊಡ್ಡ ಉಪ್ಪು ಇವತ್ತು ಪಾಡ್ದಿನ ಅಲ್ಲಿ ಅಂದು ಮುಂಚಿತ ಕೊಡಿಲ್ಲ ಉಪ್ಪು ಇವತ್ತು ಪಾಡ್ದ ಉಪ್ಪು ದೋಷ ನೆಂಕ್ ಕಲ್ಲರ್ ಎಂಜಿನ ಮುಂಚಿತ ಪೊಡಿ ಅಂತ ಮಾಡದ ಅದೇ ಸುಪಾಲ ಸುಬಲ ಅಂಡ ಈಟು ಅಪೇಕ್ಷೆ ನಮ್ಮ ಬಾಬಾ ಪಾತಿರ್ ನಾವು ತೂತಾರ ತಕ್ಲೇನು ಕಣ್ಣು ಮರ್ಯಾದೆ ತೋಜನಾಥ ಕುಕ್ಕು ತೋಜನಾಥ ಕುಕ್ಕು ತೋಜಿನ ಮಂತೆ ಯಾನಲ್ಲಿ ಪೊರಲೊಂದುಲ್ಲ ಅಂತೊಂದು ಅಂಚೆ ಪಡ್ಸಿ ಇಂತ ಏ ಅಲ್ಪರ್ ಲಕ್ಕಲೆ ಮಾರೆ ಓ ಹಾಂ ಪನ್ ಪುಚ್ಚು ತೋಜ ಪಾಡು ಸ್ಲೋ ಮೋಷನ್ ಉಂಡಾ ಹ್ಞೂ ಪಾಡು ನೀ ಎತ್ತೋಡವು ಕುಡ್ದು ಎಪ್ಪೆಲ್ಲ ಆಗುತ್ತಿದ್ದ ಇನ್ನವ ಕಟ್ ಮಾಡ್ಬಿಟ್ಟು ಬಾ ದೇವರೇ ಬೇಗ ಬೇಗ ಬೂರು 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 ಹ್ಞೂ ಮುಳ್ತಿದ್ದಾಡೋಡತ್ತ ಹ್ಞೂ ಮುಳ್ತಿದ್ದಾಡೋಡು ಎಸ್ ಮನ್ಪಿದ್ದೆ ನೆಕ್ಸ್ಟ್ ಸ್ಲೋ ಮೋಷನ್ ನಾರ್ಮಲ್ ಕಡಣ ಹ್ಞೂ ಅವು ಅವು ತೊಟ್ಟ ಬಾಟ ಆವಿ ಅರೆ ನೂಲು ಕಂತು ಕೊರ್ನಪ್ಪ. ಸ್ಟಾರ್ಟ್. ಮೂಜಿನಿಗೆ ಕುಡ್ಲಡೆ ಅದೀಪು ಮೂಜಿಲ್ಲ. ಏ ಅಮ್ಮ ಬರ್ತಾರ ಅಂತ ಬ್ಲಾಗ್ ಮಲ್ಲೇಜ್ ಬರಡು ಮಮ್ಮೆ ಈರು ಬ್ಲಾಗ್ ಬರ್ತಾರಲ್ಲ ಅನ್ನೆ ತೂಪಿ ನೇ ಆಂಟಿ ಅಂತಲೇ ಪಿರಾವು ಅನ್ನೆ ತೂಪೆ ಬೊಕ್ಕ ಇದು ಊರು ತೂಪೇರು ಏ ಈರ್ದೆ ಅಂತ ಅರ್ಧ ತಗೊಂತಿಲ್ಲ ಎಸ್ ಓಡಿ ಹಾಕು ಅಡುಗೆ ಹಾಕಿ ಯಾರು ತೂದು ಪೋಯಿರು ಏರು ಹಾಲು ಬತ್ತಲ್ಲ. ಬ್ಲಾಗ್ ಬ್ಲಾಗ್ ಹೆಂಗೆ ಕುಕ್ ಹಾಕಿ ರೆಡಿ ಆಯಾ? ಒಂಜಿ ಹಾಕುದು ಹಾಂ ಅಲ್ಲಪ್ಪು. ಹಾಂ ಮಂತೊಂದಿಪ್ಪು ಮಂತೊಂದಿಪ್ಪು ಅಡ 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 ಗೈಸ್ ಪೊಟ್ಟಿದೆ. ಈ ರಿಯಾಕ್ಷನ್ ವಿಡಿಯೋ ಅಂತ ಉಂಡಿಯಾ? ಫೋನ್ ಪೀಸ್ ಒಂದು ಕಾಲ ಫೋನ್ ಕಟ್ ಆಗ್ತದೆ. ಹ್ಞೂ ವಿಡಿಯೋ ಅಂತ ಹೌದಾ? ಸ್ಟಾರ್ಟ್. ರೆಸಿಪಿ ನಿನ್ನ ಎಲ್ಲ ಬರ್ಚಿ ಒಂಜಿ ಜಂತ ಒಂಜಿ ಜಂತ ಯಾವತ್ತೆ ಇದು ಎಸ್ ಇನ್ನು ಎಕ್ಸಾಮ್ ಇತ್ತು ವಿಜ್ಞಾನ. ನಾನೇನೋ ಸ್ಟೋರೇಜ್ ಫುಲ್ ಗೈಸ್ ಆತಂತು ರೀಲ್ಸ್ ಆಂಡ್ ಕುಕ್ಕು ತಯಾರತ್ತ they super ಮಾರೆ ಮುಂಚೆ ಮಾತು ಅಡ್ಡೆ ಫನ್ ವಿಡಿಯೋ ಬೆಲೆ ಪೋಪುಜ ಸೂಪರ್ ನಿಕ್ಲೆ ಬೋಡ ಬಡ ಬಡ ಬೋಡ ಅಪೇಕ್ಷೆ ನಿಲ್ಲಡೆ ಬಲೆ ತುಯಾರದ ಇದು ಕುಕ್ಕಿತ್ತು ಬಂದ ಆತ ಸ್ಟಂಟ್ ಮಂತನಿಕ್ सबर का फल मीठा होता है. ಅನ್ಸಿದಿಲ್ಲ ಕಾಟ್ರ್ ನೀರು ನೀರು ಹೇಗೆ ಬರ್ತಿದ್ಯಾ? ಇಂದುಲ ಬರ್ತೀನಿ ತಿಂದ ಬಡ ಬೊರ್ಚಿಗೆ ಅಷ್ಟೇ ಬಡ I ಇಪ್ಪ ಕಾಣ್ ಅಪೇಕ್ಷಣ ಮೇಲೆ ಪೋಪುಂದುಲ್ಲೆ ಅಪೇಕ್ಷಣ ಪಪ್ಪ ಉಳ್ಳುಲ್ಲೇರು ದಾದ ಝೂಮ್ಯಾ ಒಬ್ಬ ಹೌದು ಎಂಚಿನ ದಾದನ್ ಗೈಸ್ ನಿಖಿಲ ಪುಚ್ಚೆಲು ಐಸ್ ಕ್ರೀಮ್ ತಿಂಪುನ ತೂತರ ಮೂಲುಂಡು ಎಸ್ ಪಾಡ್ ಮೂಲು ತೂಲೆ ಪುಚ್ಚೆಲದ ಉಂದು ಏನು ಸಂತಾನನೆ ಉಂಡು ಪಿಟ್ಟು ಮನ್ಪುನಿಯೋ ಚಿಕ್ಕ ಅದಕ್ಕೆ ಬಿಟ್ಟು ಮಾತಾಂಡು ಅಲ್ಲ ನಿಕ್ ಓ ದಾದ ಯಾನ್ ಕೂರ್ದ ತುಂಡು ಪಾಡ್ನತ್ತು ಮಾರ ಐಸ್ ಕ್ರೀಮ್ ಪಾ ಐಸ್ ಕ್ರೀಮ್ ತಿನ್ನುವ ಪುಚ್ಚೆ ಎಲ್ಲಿಯಾದರೂ ನೋಡಿದ್ದೀರಾ? ಐಸ್ ಕ್ರೀಮ್ ತಿನ್ನುವ ನಾಯಿಯನ್ನು ನೋಡಿ. ಒಂದು ಪಕ್ಕದ ಉಂಟು ಈ ನಾಯಿ ತಿನ್ಪುನ ತೂಪದು ಈ ನಾಯಿ ವಿಡಿಯೋದ ನಾಯಿ ತಲೆ ice cream strawberry ನಿನ್ನಲ್ಲ ತೂಪಲ್ಲ ಈ ಮಗ ನಾಯಿ. ಗೈಸ್ ಎಂತ ಬ್ಲಾಗ್ ತಯಾರ್ತಾನೆ ಕೆಲವು ಮೋಸ್ಟ್ ಫನ್ ಇತ್ತದು, ಕಾಮಿಡಿ ಇತ್ತುಂಡು, ಥ್ರಿಲ್ಲಿಂಗ್ ಆದಿತ್ತುಂಡು. ಇವ್ರಿಗೆ ಇಷ್ಟ ಪಂದೇನ್ವ ಲೈಕ್ ಮನ್ಪ್ಲೆ ಎಕಡೆ ಎಂಡ್ ಮಾಡಿದ್ದೆ ವೀಡಿಯೋ ಕುಕ್ಕುದ ಅನ್ಎಕ್ಸ್ಪೆಕ್ಟೆಡ್ ಆಡ್ ಮಾಡ್ತೀನಿ ಇನ್ನೇ ಬರ್ಪೊಣದು. ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.